ಮಿತ್ತ ಚಾವಡಿಡು ಒತ್ತೊರ್ಮೆ ಆಯಿ ನಂಚಿನ ಬಿನ್ನೆರೆ ಗಣ್ಯರೆ ಅಂಚನೆ ಚಾವಡಿಡು ವಿರಾಜಮಾನರಾಯಿನ ಮಾತ ನಮ್ಮ ಬಂಟ ಸಮಾಜದ ಬಂಧುಲೆ ನಿಮಗೆ ಮಾತ್ರ ಇಲ್ಲ ಸೊಮ್ಮೆ ಸಂದೇಹ ಮಾಡ್ತಂದ್ರು ನಮ್ಮ ಇನಿ ಈ ತುಳುನಾಡಿನ ತುಂಡ ಮಸ್ತ್ ಸುದಕ್ಕಲೇನು ನಂಗೆ ತೂರಿ ನಮ್ಮ ತುಳುನಾಡನೆ ಪಚ್ಚೆ ಪಚಿನ ಮಂತ್ರಂಚನ ಸುದಕ್ಕಲು ಮಸ್ತ್ ಐಕ ಒಂಜಿ ನಮ್ಮ ಕೈತಲ್ದ ಸುವರ್ಣಗಿರಿ ಸುದೆ ಐತ ಬರಿಟ್ 1945 ಇಸವಿಡು ಮೀನಾರು ಫಕೀರ ಶೆಟ್ ಒಂಜಿ ವಿದ್ಯಾಭ್ಯಾಸ ಕೊಯ್ಯನ ಬೋಡಾದ ಪಾಟ್ನಂಚಿನ ಒಂಜಿ ಬಿತ್ತು ಅವು ಮರ ಆದ ಇನಿ ಮಲ್ಲ ವೃಕ್ಷ ಆದ ಏಕೋ ಜನಕ್ಕೆ ಉದ್ಯೋಗ ಕೊರತು ಸಹಸ್ರ ಜೋಕ್ಲೆಗೆ ವಿದ್ಯಾದಾನ ಮಲ್ಪನಂಚಿನ ಒಂದು ಸಂಸ್ಥೆ ಆದಳು ದೇರಂಬಳದ ಬಾಬು ಶೆಟ್ಟಿ ಬೊಕ್ಕ ಗಿರಿಜಾ ದಂಪತಿ ನಮಗೆ ಆಯ್ನ ಉದಯ್ ಕುಮಾರ್ ಶೆಟ್ಟಿ ದೇರಂಬಳ ಮೇರೆ ದೇರಂಬಳ ಸುದಕ್ಕೆ ಒಂತೆ ದಿನಕ್ಕೂ ತುಂಬು ಪಾಪು ಕಡಿದ ಭೂನಂಚಿನ ಮಲ್ಲ ಪ್ರವಾಹ ಭೂನಂಚಿನ ಒಂಜಿ ಯುವತಿನ ಪ್ರಾಣ ರಕ್ಷಣೆ ಮಲ್ತಿನಂಚಿನ ಆಪತ್ ಬಾಂಧವ್ಯ ಆಗಲಿದ್ರೆ ತನ್ನ ಜೀವದ ಆಸೆನೆ ಬಿಡುದು ಸುದಕ್ಕೆ ಲಾಗಿದ ಆ ಕೊಂಡನ ಪ್ರಾಣ ರಕ್ಷಣೆ ಮಲ್ತಿನಂಚಿನ ಅಪ್ರತಿಮ ಸಾಹಸಿಗೆ ಜೀವ ರಕ್ಷಕೆ ಉದಯ್ ಕುಮಾರ್ ಶೆಟ್ಟಿ ಇಲ್ಲಿ ನಮ್ಮ ಮಂಗಲ್ಪಾಡಿ ಬಂಟೆಲೆ ಕೂಟದ ಆಟಿದ ಕೂಟಕ್ಕೆ ಬೈದಿನ ನಂಗೆ ಮಸ್ತ್ ಖುಷಿ ಕೊರ್ಬಿಡು ಈ ಒಂದು ಸಂದರ್ಭದ ಎಂಗಳ ಈ ಮಾನದಿಗೆ ನೀರು ತೆತ್ತೊಂಡಿಟ್ಟು ಮಸ್ತ್ ಖುಷಿ ಪಡಿಪ ಉದಯ್ ಕುಮಾರ್ ಶೆಟ್ಟಿ ಬೇರೆಗೆ ಅಭಿನಂದನೆ ಅಭಿವಂದನೆ.
ಹೇಳಿ ಬೇಗ. ಬಾರಿ ಏಕಾಗ್ರತೆ ಆರು ಗುರ್ತು ಬರ್ತಾರೆ. apakah di naga panchami ఆచరించిన కొడుకులు అందరూ ఎన్ని వ్యవసాయ ముగినంట 5 ఒక్క అక్కడికి తిప్పుకొనిచ్చిన ಒಂದು ఏదైతే నెసలు కొరతేకింది ఆ కొరతದ పొత్తులు అక్కడి కాంతనిలో నిండి దేవుడ కలిగిపోయింది అదో ಹಣದ ಬಾಧುರದ ಕೊರಡು ಪಾಪವನ್ನು ತಿನ್ನುತ್ತಿರುವಾಗ ఇది ನಮ್ಮ ತುಳುನಾಡಿಗೆ ಕೆಲ ವರ್ಷಗಳು ಮಲ್ಲವನ್ನ ಮನೆತನದ ಇರುತ್ತದೆ ಈ ಕಾರಣ ಅಳವಡಿಕೆ ಅದು ಮುಖ್ಯ ಸಹಕಾರಿಯಾಗಿದೆ ಇಂದುದ ನಮ್ಮ ಮಗ ಮಲ್ಲ ಮನೆತನದಲ್ಲಿ ಆ ದೂರದಲ್ಲಿ ಎಲ್ಲರೂ ಎರಡು ಇತರನಾಡ ಅದು ಅಂಚೆ ತಪ್ಪು వచ్చి అమ్మ మల్లవన్న మನೆతన యావరు మల్ల ఇల్లాయి అంచల పడగ ఇందుద ఆ విషయాన్ని వాడించిన శోషణను మనకు నిత్యం ನಮ್ಮ పంచాయతీ Thank you.